ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ಇನ್ನಿತ ಮಲ್ಲ ಸುದ್ದಿಲು ಪರಿಶಿಷ್ಟ ಜಾತಿ ವಿಭಾಗಗೂ ಇಲ್ಲು ಕಟ್ಟರೆ 1,70,000 ರೂಪಾಯಿದ ಬದಲು ಅನುದಾನ 5 ಲಕ್ಷಗೂ ಏರೌಂಡು ಬೆಂಗಳೂರು ಸಮಾಜ ಕಲ್ಯಾಣ ಮಂತ್ರಿ ಕೋಟಾ ಶ್ರೀನಿವಾಸ ಪೂಜಾರಿ. ಕೊರೋನಾ ಪಾಸಿಟಿವ್ ವರದಿ ಬತ್ತಿನ ಬೇರಿಕೆ ಅಪ್ಪೆನು ಮುಡ್ದು ಇಲ್ಲಗ ಬೀಗ ಪಡೆದು ಪದರಾಡಾಯಿನ ಕಂಡನಿ ಬಡಿದಿ ಸುಳ್ಯ ಗಾಂಧಿನಗರಡು ನಡತಿನ ವಿಶೇಷ ಸಂಗತಿ. ಆಗಸ್ಟ್ 30 ಆನ್ಲೈನ್ ಕಲ್ಕುರ ಪ್ರತಿಷ್ಠಾನದ ಸಿರಿಕೃಷ್ಣ ವೇಷ ಪಂಥ ಕಲ್ಕುರ ಪ್ರತಿಷ್ಠಾನದ ನಿಲೆಟ್ಟು ಒಲಿಂಪಿಕ್ಸ್ ಕೊಬ್ಬುದ ಬೀರ ಸಾಧಕರಿಗೂ ಮೆಚ್ಚುಗೆ ಸಂದಾಯಿತ. ಉರ್ವದ ಯಕ್ಷಾರಾಧನಾ ಕಲಾ ಕೇಂದ್ರದ ಯಕ್ಷೋಪಾಸನಾ ಶಿಬಿರ ಮುಗಿತಲ ಕೈಮಗ್ಗ ವರಿಪವನ ಸಾಧನೆಡು ಕಿನ್ನಿಗೋಳಿದ ತಾಳಿಪಾಡಿ ನೇಕಾರರ ಸಹಕಾರಿ ಸಂಘ. ವಾರ್ತೆದ ವಿವರ. ಪರಿಶಿಷ್ಟ ಜಾತಿ ವಿಭಾಗಡು ಬಡವೇರು ಕುಟುಂಬಲೆಗೂ ಇಲ್ಲು ಕಟ್ಟರೆ ಕೊರೊಂದು ಪುನಃ 1,70,000 ರೂಪಾಯಿನ 5 ಲಕ್ಷಗೂ ಏರೌಂಡೊಂದು ಸಮಾಜ ಕಲ್ಯಾಣ ಮಂತ್ರಿ ಕೋಟಾ ಶ್ರೀನಿವಾಸ ಪೂಜಾರಿ ಪಂತೆರ ಬೆಂಗಳೂರು ವಿಕಾಸ ಸೌಧಡು ಇಲಾಖೆದ ಅಧಿಕಾರಿಗಳ ಸಭೆ ನಡಪಾದ ಆರು ಸುದ್ದಿ ಮಾಧ್ಯಮದಕ್ಲೆಗೂ ಮಾಹಿತಿ ಕೊಡ್ತಿರ. ಪರಿಶಿಷ್ಟ ಜಾತಿ ವಿಭಾಗಡು ಬಡವೇರು ಕುಟುಂಬಲೆಗೂ ಇಲ್ಲು ಕಟ್ಟರೆ ಕೊರೊಂದು ಪುನಃ ಅನುದಾನ 5 ಲಕ್ಷ ರೂಪಾಯಿಗೂ ಏರಾವಡೊಂದು ರಾಜ್ಯದ ಸಮಾಜ ಕಲ್ಯಾಣ ಮಂತ್ರಿ ಕೋಟಾ ಶ್ರೀನಿವಾಸ ಪೂಜಾರಿ ಪಂತಿರ ಅಂಗಾರೆ ವಿಕಾಸ ಸೌಧಡು ಸಮಾಜ ಕಲ್ಯಾಣ ಇಲಾಖೆದ ಅಧಿಕಾರಿಗಳ ಸಭೆ ನಡಪಾಯಿ ನಡೆದು ಬೊಕ್ಕ ಮಾಧ್ಯಮಲೆಗೂ ಮಾಹಿತಿ ಕೊರ್ನ ಮಂತ್ರಿಯರು ಇತ್ತೆ ಪರಿಶಿಷ್ಟ ಕುಟುಂಬಗೂ ಇಲ್ಲು ಕಟ್ಟರೆ 1,70,000 ರೂಪಾಯಿ ಅನುದಾನ ಕೊರೊಂದುಂಡು. ಈ ಕಾಸಡು ಎಡ್ಡೆ ಇಲ್ಲು ಕಟ್ಟರೆ ಸಾಧ್ಯ ಇಜ್ಜಿ ಅಂಚಾದು 5 ಲಕ್ಷ ಬದಕಾಯರೆ ಮುಖ್ಯಮಂತ್ರಿಗಳಿಗೂ ಪ್ರಸ್ತಾವನೆ ಕೊರ್ಪುಂಡು. 1 ವರ್ಷ ಮುಟ್ಟ ಇಲಾಖೆಡು ಬೊರ್ಚಾಂದಿ ಖರ್ಚಿನ ಮಾತ ನಾಡು ಪತ್ತದು ತಡೆಪುವ ಅಗತ್ಯ ಅತ್ತಾಂದಿ ಯೋಜನೆಲಿನ ಅನುದಾನ ತಡೆಪುಂಡು. ಪರಿಶಿಷ್ಟ ಜಾತಿದ ಕುಟುಂಬಲಿಗೂ ಎಡ್ಡೆ ಇಲ್ಲು ತಂಡಾಸು ಆರೋಗ್ಯ ಸವಲತ್ತು ಎಡ್ಡೆ ಬರವು ಒದಗಾಯರೆ ಒತ್ತು ಕೊರ್ಪುಂಡು ಮಂತ್ರಿ ಕೋಟಾ ಶ್ರೀನಿವಾಸ ಪೂಜಾರಿ ಪಂಡಿರೋ. ತುಳುನಾಡುಗು ಕಡಲು ತುಯರೆಗೆಂದೇ ತಿರ್ಗಾಟಗೂ ಪಾಕ ಜನ ಬರ್ಪೆರ್ ಅಂಡ ಕಡಲಡ ನೀರುಗು ಜತ್ತದು ಗೊಬ್ಬೆರೆ ನೀಂದೆರೆಗಂದು ಪೋದು ಜೀವ ಕಳೆವನಕುಲು ಏತೋ ಜನ ಉಂಡು. ಅಂಚಾದು ಮೀನುಗಾರಿಕಾ ಇಲಾಖೆ ಪಣಂಬೂರುಡ್ದು ತಣ್ಣೀರ್ ಬಾವಿ ಬೀಚ್ ಮುಟ್ಟ ಕಡಲ ಬರಿಕು ತಂತಿ ಬೇಲಿ ಪಾಡ್ಪಾದಂಡು. ಈ ಬಗೆಟ್ಟು ಒಂಜಿ ವರದಿ. ಪಗಿಲು ದೇವರು ಉದಿಪುನ ಬೊಕ್ಕ ಕಂತುನೇನು ತೂಪುನವೇ ಒಂಜಿ ಪೊರ್ಲು ಮೇಯ್ಮರ್ಲು ಕೆಂಪು ಕೆಂಪಾಯಿನ ಸೂರ್ಯೆ ಬೊಕ್ಕ ಕೆಂಪು ಮಂಜಲ ವರ್ಣದ ಮೂಡಾಯಿ ಪಡ್ಡೆ ಬಾನ ತುಯ್ಯರೆ ಬಾರಿ ಖುಷಿ. ಸೂರ್ಯ ಕಂತುನೇನು ತುಯ್ಯರೆಂದೇ ಏತೋ ಜನ ಕಡಲ ಬರಿಕ ಪೋಪೆರ. ತುಳುನಾಡ ಕಡಲ ಬರಿ ಜಿಲ್ಲೆ ರಾಜ್ಯ ರಾಷ್ಟ್ರ ಬೊಕ್ಕ ಪಿದೈ ದೇಶಲಿಡಿದು ಬರ್ಪುನ ತಿರ್ಗಾಟದಕ್ಲೆನ ಮನಸ್ಸನ್ನು ಒಯ್ತದಂಡ. ಉಳ್ಳಾಲ ಪಣಂಬೂರು ಮಲ್ಪೆ ಸುಲ್ತಾನ್ ಬತ್ತೇರಿ ಮುಕ್ಕ ಬೀಚ್ ತುಯ್ಯರೆ ಬತ್ತಿನಕುಲು ಕಡಲಗು ಜತ್ತದು ನೀರಿಡು ಗೊಬ್ಬುದು ಮುರ್ಕುದಿನ ಏತೋ ಸಂಗತಿ ನಡತದಂಡ. ಅವೆನು ತಪ್ಪಾಯರೆಗಾದು ಮೀನುಗಾರಿಕೆ ಇಲಾಖೆ ಕಾರ್ಯಗು ಜೈದಂಡ. ಪಣಂಬೂರುಡ್ದು ತಣ್ಣೀರು ಬಾವಿ ಬೀಚ್ ಮುಟ್ಟ ಜಾಗೃತೆ ವಹಿಸರೆ ತಂತಿ ಬೀಲಿ ಅವಲೌಲು ಪಾಡ್ತಂಡ. ಮರಿಯಲದ ಮೂಜಿ ತಿಂಗೋಲು ಕಡಲ್ದ ಅಬ್ಬರ ಹೆಚ್ಚಾದಪ್ಪುಂಡು. ಉಂದುಲ ಅಪಾಯ ಕಡಲ ಬರಿಟು ಬೊರ್ಚಾಂದಿ ಸಂಗತಿ ನಡಪಂದಿನಂಚ ಭದ್ರತೆ ಹೆಚ್ಚ ಮಲ್ಪೊಡು ಪನ್ಪೆರು ದೂರ ದೂರದ ತಿರ್ಗಾಟದಕ್ಲು. ಸೆಕ್ಯೂರಿಟಿಗೆ ಹಾಕಿರೋದು ಸೇಫೇನೆ, ತುಂಬ ನಮ್ಗೆ ಒಳ್ಳೇದಾಗಲಿ ಅಂತಲೇ ಹಾಕಿರೋದು. ಸುಮ್ಮನೆ ಹೋಗಿ ಸಾಯೋಬಲ್ಲು ಇದೇ ಬೆಟರ್ ಅನಿಸುತ್ತೆ. ಹಂಗೆ ಇನ್ನೊಂಚೂರು ಲೈಫ್ ಗಾರ್ಡ್ಸ್ ಜಾಸ್ತಿ ಇದ್ದರೆ ಒಳ್ಳೇದಾಗುತ್ತೆ. ಈ ಸೀಸನಲ್ಲಿ ಒಳ್ಳೇದೆ ಹಾಕೋದು. ಅಲೆಗಳು ಜಾಸ್ತಿ ಇದೆ, ಹೇಳ್ಕೊಂಡು ಹೋಗೋದು ಈಸಿಯಾಗಿ ಹೋಗುತ್ತೆ. ಸೊ ನಮ್ಮ ಜೀವ ಸೇಫ್ಟಿಗೋಸ್ಕರ, ಪಬ್ಲಿಕ್ ಸೇಫ್ಟಿಗೋಸ್ಕರ ಇದಿರೋದು ಒಳ್ಳೇದೆ. ಇತ್ತ ಕಡಲ ಬರಿಟು ತಂತಿ ಬೇಲಿ ಪಾಡ್ದು ಕಡಲ ಬರಿಕ ಪೋಪು ನಕ್ಲಿನ ತಡೆತದಂಡ. ಊರ್ದ ಮೀನುಗಾರರು ನೀಂದಿನಕುಲು ಏತ್ ಜಾಗ್ರತೆ ಪಂಡಲ ಕಡಲಗ ಪೋದು ಜೀವ ಕಳೆವನ್ವೇರ ನನ ಅಂಚ ಪೋವಂದಿನಂಚ ತಂತಿ ಬೇಲಿ ತಡೆಪುಂಡು. ಕೊರೋನಾ ಲಾಕ್ಡೌನ್ ಪೊರ್ತುಡು ಉಂದಿನ ಪಾಡ್ಪಾದಿರ ಉಂದಿಡ್ದು ಜೀವ ನಷ್ಟ ತಡೆಪುಲಿ ಪನ್ಪೆರು ಮೀನುಗಾರ ನಾಯಕಿರ. ಮಳೆಗಾಲದ 3 ತಿಂಗಳು ಎಲ್ಲ ಸಮುದ್ರ ತೀರಗಳಲ್ಲಿ ವೈಪರೀತ್ಯಗಳು ಆಗಾಗ ಆಗ್ತಾ ಇರ್ತದೆ. ಹೇಗೆಂದರೆ ಚಂಡಮಾರುತ ಮತ್ತು ಅಬ್ಬರದ ಅಲೆ ಇದೆಲ್ಲ ಬರ್ತಾ ಉಂಟು. ಆವಾಗ ಜನರಿಗೆ ರಕ್ಷಣೆಗೋಸ್ಕರ ಯಾರು ಆ ಬೀಚಿದು ನಿರ್ವಹಣೆಯನ್ನು ಮಾಡ್ತಾರೋ
ಅಂಥವರು ಅಲ್ಲಿ ಅವರ ಜವಾಬ್ದಾರಿ ಅವರಂದರೆ ಜನರಿಗೆ ಏನು ಆಗಬಾರ್ದು, ಜನರು ಸುರಕ್ಷಿತರಾಗಿರಬೇಕು. ಬಂದವರು ಗೊತ್ತಿಲ್ಲದೆ ನೀರಿದು ಕರೆಂಟ್ ಏನಂತ ಅವರಿಗೆ ಗೊತ್ತಿರೋದಿಲ್ಲ, ಎಲ್ಲೆಲ್ಲಿಂದಲೂ ಬರ್ತಾರೆ ಬೀಚಿಗೆ, ಬಂದು ನೀರಿಗಿಳಿದು ಏನಾದರೂ ಆದರೆ ಜೀವಕ್ಕೆ ಅಪಾಯ. ಇದನ್ನೆಲ್ಲ ತಡೆಗಟ್ಟುವುದಕ್ಕೋಸ್ಕರ ಆ ಬೀಚಿನ ನಮ್ಮ ಇಲ್ಲೇ ಅಲ್ಲ ಎಲ್ಲ ಕಡೆಯಲ್ಲಿ ಸಹ ಕರ್ನಾಟಕದಲ್ಲಿ ಎಲ್ಲೆಲ್ಲಿ ಬೀಚ್ ಉಂಟ ಅಲ್ಲಿ ಆ ನಿರ್ವಾಹಕರು ಅಲ್ಲಿ ತಡೆಗಳನ್ನು ನಿರ್ಮಿಸ್ತಾರೆ, ರೋಪ್ ಕಟ್ಟಿ ಜನರಿಗೆ ಮಾಹಿತಿಯನ್ನು ಕೊಡ್ತಾರೆ, ಯಾರು ನೀರಿಗಿಳಿಯಬೇಡಿ ಅಂತ. ಇದೇ ಉದ್ದೇಶವಿನ ಬೇರೆ ಯಾವುದೇ ಉದ್ದೇಶ ಇಲ್ಲ. ಮಳೆಗಾಲ ನಿಂತ ತಕ್ಷಣ ಸಮುದ್ರ ಶಾಂತ ಆದ ನಂತರ ಎಲ್ಲರಿಗೆ ಸಹ ಅವಕಾಶ ಉಂಟು. ಅದು ಪರ್ಮನೆಂಟ್ ಇದಲ್ಲ, ಅದೊಂದು ತಾತ್ಕಾಲಿಕವಾಗಿ ಜನರ ರಕ್ಷಣೆಗೆ ಮಾಡುವಂತಹ ಒಂದು ಕಾರ್ಯಕ್ರಮ ಅಂತ ಈ ಮೂಲಕ ನಾನು ಹೇಳಿ. ಮರಿಯಲ ಕರಿಬೊಕ್ಕ ಕಡಲ್ದ ಅಬ್ಬರ ಕಮ್ಮಿಯಾನಗ ಕಡಲಬರಿಕ ಪೋಪುನಕ್ಲೆಗ್ ಅವಕಾಶ ಉಂಡು. ಆಂಡ ಜಾಗ್ರತೆ ಮುಖ್ಯ. ಕಡಲಿಡು ಗುಬ್ಬುನ ಕಡಲಿಡು ಸಾಸ ಮಲ್ಪುನ ದೋಸ್ತಿಲಡ ಪಂತಪಾಡ್ದ ಜಪ್ಪುನ ಮಾತ ಉಂತಾಂಡ ನನಮಿತ್ತು ಏರ್ಲ ಕಡಲಗ್ ಜತ್ತದು ಜೀವ ಕಳೆವುನ ಇರಂದು ಪನುಲಿ. ಬೆದ್ರದ ಅಲಂಗಾರ್ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನಡು ಸೋಮವಾರ ರಾತ್ರಿ ನಡತಿನ ಆಟೋಡು ಕಲಾವಿದರು ಮೋಹನ ಅಮ್ಮುಂಜೆ ನಲಿತದು ಬಾರಿ ಸುಸ್ತಾದು ಬೂರ್ನ ಸಂಗತಿ ನಡತದುಂಡ. 6 ಕರ್ಣಪರ್ವ ಪ್ರಸಂಗಡು ವೇಷುಡಿತ್ತೆರು. 15 ನಿಮಿಷ ಆಟ ಉಂತಾದು 6 ಬಚ್ಚಲ ಅರಪಾಯಿ ಬೊಕ್ಕ ಆಟ ಕೂಡ ಸುರುವಾಂಡ. ಬೆದ್ರದ ಅಲಂಗಾರಡು ಸೋಮವಾರ ರಾತ್ರಿ ನಡತೊಂದಿತ್ತಿನ ಆಟೋಡು ರಂಗಸ್ಥಳಟು ಕಲಾವಿದರು ಒರಿ ಬೂರ್ನ ಪ್ರಸಂಗ ನಡತದುಂಡ. ಅಲಂಗಾರ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನಡು ಕರ್ಣಪರ್ವ ಆಟ ಪ್ರದರ್ಶನ ಹೊಂದಿತ್ತಂಡು. ಈ ಪೊರ್ತುಡು ಪುದರ್ಪೊಯಿ ವೇಷದಾರು ಮೋಹನ ಮುಂಜರೆಗ್ ಬಾರಿ ಸುಸ್ತಾದು ಬೂರಿಯೇರು. 15 ನಿಮಿಷ ಆಟ ಉಂತಾದು ಮಾತಿರೆಗ್ಲ ಸೋಜಿಗ ಆದಿತ್ತಂಡು. ಒಂತ ಪೊರ್ತು ಕಲಾವಿದರು ಅಮ್ಮುಂಜೆ ಕುಲ್ಲುದು ಸಮಾಧಾನ ಆಯ್ಬೊಕ್ಕ ಆಟ ಸುರುವಾಂಡು. ಆಟದ ಕಲಾವಿದೆರಡು ಕೆಲವೇರು ರಂಗಸ್ಥಳಟು ಬೂರ್ದು ಹುಷಾರಿಜ್ಜಂದೆ ಆಯ್ನ ಕೆಲವೇರು ತೀರ್ದಿನಲ ಸಂಗತಿ ಈ ದುಂಬು ನಡೆತದಿತ್ತಂಡು. ಅಂಚಾದು ಕಲಾಭಿಮಾನಿಲೆಗೂ ಸೋಜಿಗ ಬೊಕ್ಕ ಪೋಡಿಗೆಲ ಆದಿತ್ತಂಡು. ಕೊರೋನಾ ಪಾಸಿಟಿವ್ ವರದಿ ಬತ್ತಿನ ಬೆರಿಕೆ ಕಂಡನಿ ಬೊಡಿದಿ ಪ್ರಾಯದಂಗದಿನ ಅಪ್ಪೆನು ಬಾಡಿಗೆದ ಇಲ್ಲಡು ಉಲಾಯಿ ಪಾಡ್ದು ಇಲ್ನಗ್ ಬೀಗ ಜಡಿದು ಪದರಾಡಾತಿನ ಸಂಗತಿ ಸುಳ್ಯದ ಗಾಂಧಿನಗರಡು ನಡೆತಂಡ. ಎಸ್ಐ ಹರೀಶ್ ದುಂಬಾಳ್ತೆಡು ಆರೋಗ್ಯ ಇಲಾಖೆ ಬೊಕ್ಕ ಊರದ ಕುಲು ಸೇರ್ದು ಇಲ್ಲದ ಬೀಗ ದೆತ್ತದು ಪೊಂಜೋಗು ವನಸತೆನಸು ಒದಗಾದೆರ. ಕೊರೋನಾ ಪಾಸಿಟಿವ್ ಬತ್ತಿನ ಕಂಡನಿ ಬುಡಿದಿ ಪ್ರಾಯದಂಗದಿನ ಅಪ್ಪೆನು ಇಲ್ಲಲ್ದ ಉಲಾಯಿ ಪಾಡ್ದು ಊರು ಬುಡ್ತಿನ ಮನುಷ್ಯತ್ವದಾಂತಿನ ಸಂಗತಿ ಒಂಜಿ ಸುಳ್ಯ ಗಾಂಧಿನಗರುಡು ನಡೆತದಂಡ. ಆ ಇರುವೆರೆಲ್ಲ ಪೊಲೀಸರು ನಾಡೊಂದುಲ್ಲೆರ. ಸುಳ್ಯ ಸುತ್ತಮುತ್ತಡು ಕಾಜಿ ಮಾರ್ದು ಬದುಕ ಸಾಗಾವಂದಿತ್ತಿನ ಕಂಡನಿ ಬುಡಿದಿ ಪ್ರಾಯದ ಅಪ್ಪೆನ ಒಟ್ಟುಗೂ ಗಾಂಧಿನಗರದ ಕಟ್ವಣ ಒಂಜೆತ್ತ ಬಾಡಿಗೆ ಇಲ್ಲಡು ವಾಸ ಮಲ್ತೊಂದಿತ್ತೆರ. ಕರಿನವಾರ ಕೊರೋನಾ ಪರೀಕ್ಷೆಡು ಪಾಸಿಟಿವ್ ಬೈದಂಡ. ಈ ಸಂಗತಿ ಗೊತ್ತೈ ಬೆರಿಕೆ ಇಲ್ಲಗ ಬೀಗ ಪಾಡ್ದು ಶನಿವಾರ ಪದರಾಡಾತೆರ. ಸೋಮವಾರ ಇಲ್ಲಲ್ದ ಉಲ ಹಿಡ್ದು ಪ್ರಾಯದ ಪುಂಜೋನ ಬೊಬ್ಬೆಕೆಂದು ಕೆಲವೆರು ಪೊಲೀಸರಿಗೆ ತಿರಿಪಾದೆರು. ಎಸ್ಐ ಹರೀಶ್ ತುಂಬಾಳ್ತಿಡು ಆರೋಗ್ಯ ಇಲಾಖೆ ಬೊಕ್ಕ ಊರ್ದ ಕುಲು ಸೇರ್ದು ಬಾಕಿಲ್ದ ಇದ್ದೇರು. ಮೂಜಿ ದಿನೊಡ್ದು ಉಪವಾಸ ಬೂರ್ದಿನ ಅಜ್ಜಿಗ್ ಉನಿಯರೆ ತಿನಿಯರೆ ವ್ಯವಸ್ಥೆ ಮಲ್ತಿದ್ದೇರು. ತಾಲೂಕು ಆರೋಗ್ಯಾಧಿಕಾರಿ ಡಾಕ್ಟರ್ ನಂದಕುಮಾರ್ ದುಂಬಾಳ್ತೆಡು ಪುಂಜೋನ ಆರೋಗ್ಯ ಪರೀಕ್ಷೆ ನಡಪಾದು ಇತ್ತೆ ಪದರಡಾಯಿನ ಕಂಡನಿ ಬೊಡಿದಿನ ನಾಡುನ ಕೆಲಸ ಸಾಗದಂಡು. ದಕ್ಷಿಣ ಕನ್ನಡ ಬೊಕ್ಕ ಒಡಿಪು ಜಿಲ್ಲೆಡು ಬಿಜೆಪಿ ಬೊಕ್ಕ ಹಿಂದೂ ಸಂಘಟನೆದ ಕಾರ್ಯಕರ್ತರ ಮಿತ್ತು ಪಾಡ್ದಿನ ಸುಳ್ಳು ಕೇಸ್ಲೆನು ಪಿರದೆಪ್ಪೊಡೊಂದು ಪಕ್ಷ ಬೊಕ್ಕ ಸಂಗುಲು ಕೊರ್ನ ಭಿನ್ನೈತನ್ನ ಓಲೆನು ಸಮಾಜ ಕಲ್ಯಾಣ ಖಾತೆ ಮಂತ್ರಿ ಕೋಟಾ ಶ್ರೀನಿವಾಸ ಪೂಜಾರಿ ರಾಜ್ಯ ಗೃಹ ಖಾತೆ ಮಂತ್ರಿ ಆರಗ ಜ್ಞಾನೇಂದ್ರರೆಗೂ ಕೊರ್ದು ಕೇಸ್ಲೆನು ಪಿರದೆಪ್ಪೆರೆ ಕೇನೊಂದೆರ. ಸಮಾಜ ಕಲ್ಯಾಣ ಬೊಕ್ಕ ಪಿರವರಿದಿನ ವರ್ಗೊಲಿನ ಇಲಾಖೆದ ಮಂತ್ರಿ ಕೋಟಾ ಶ್ರೀನಿವಾಸ ಪೂಜಾರಿ ಬೆಂಗಳೂರು ವಿಕಾಸ ಸೌಧಡು ಗೃಹ ಮಂತ್ರಿ ಆರಗ ಜ್ಞಾನೇಂದ್ರ ಮೇರೆನು ಭೇಟಿ ಮಲ್ತದು
ದಕ್ಷಿಣ ಕನ್ನಡ ಬೊಕ್ಕ ಒಡಿಪು ಜಿಲ್ಲೆಲೆನ ಭಾರತೀಯ ಜನತಾ ಪಾರ್ಟಿ ಬೊಕ್ಕ ಹಿಂದೂ ಸಂಘಟನೆಲು ಕೊರ್ನಾ ಭಿನ್ನೊಯ್ತನ್ನ ಓಲೆನು ಗೃಹ ಮಂತ್ರಿಯರೆಗೂ ಕೊರಿಯರು ಇದುಂಬು ಅಪಗದ ಸರ್ಕಾರ ಬೇತ ಸಂಘಟನೆ ಕಾರ್ಯಕರ್ತೆರ್ನ ಕೇಸ್ಲಿನು ಪಿರದೆ ಇದಂಡು ಅಪಗ ಹಿಂದೂ ಸಂಘಟನೆ ಬೊಕ್ಕ ಬಿಜೆಪಿ ಕಾರ್ಯಕರ್ತೆರ್ನ ಕೇಸ್ ಮಾತ ಬಾಕಿ ಒರಿದನಂದು ಸಂಗುಲು ಕೊರ್ನಾ ಮನವಿನು ತೆರಿಪಾದು ಇಂಚಿನ ಕೇಸ್ಲಿನ ಮಾಹಿತಿ ತರ್ಪುಡಾದು ಬಿಜೆಪಿ ಬೊಕ್ಕ ಹಿಂದೂ ಸಂಘದಕ್ಲಿನ ಮಿತ್ತು ಉಪ್ಪುನ ಸುಳ್ಳು ಕೇಸ್ಲಿನ ಕೂಡ್ಲೇ ವಾಪಸ್ ತೆಪ್ಪೊಡುಂದು ಕೇನುಂಡಿರ ಗೃಹ ಮಂತ್ರಿ ಆರಗ ಜ್ಞಾನೇಂದ್ರ ಈ ಸಂಗತಿಲೆಗು ಅಪಗನೆ ಗುಮನ ಕೊರ್ದು ಮಾತಾ ಜಿಲ್ಲೆಲಿಡ್ದು ಮಾಹಿತಿ ದೆತ್ತೊಂದು ಮಂತ್ರಿ ಮಂಡಲದ ದುಂಬುದಿದ್ದು ಸುಳ್ಳು ಕೇಸ್ಲಿನ ವಾಪಸ್ ತೆಪ್ಪುವಾನ್ ಪಂಡಿರ ಕುಡ್ಲದ ಕಲ್ಕುರ ಪ್ರತಿಷ್ಠಾನದ ನಿಲೆಟ್ಟು ಆಗಸ್ಟ್ 30 ರಾಷ್ಟ್ರೀಯ ಜೋಕ್ಲೆನ ಉಚ್ಚೆಯ ಸಿರಿಕೃಷ್ಣ ವೇಷ ಪಂತ ಆನ್ಲೈನ್ ನಡಪೆರುಂಡು ಆಲೆಕ್ಕಡು ಪ್ರತಿಷ್ಠಾನಡು ಸೋಮವಾರ ದುಂಬತ್ತ ಮಾಹಿತಿ ಕೊರಿಯರೆ ಸಭೆ ಅಟ್ಟಣೆ ಮಲ್ತಿದ್ದರು ಕುಡ್ಲದ ಕಲ್ಕುರ ಪ್ರತಿಷ್ಠಾನದ ನಿಲೆಟ್ಟು ಕದ್ರಿಡ್ ಆಗಸ್ಟ್ 30 ನಡಪೆರೊಪ್ಪುನ ರಾಷ್ಟ್ರೀಯ ಜೋಕ್ಲೆನ ಉಚ್ಚೆಯ ಸಿರಿಕೃಷ್ಣ ಪಂಥದ ದುಂಬತ್ತ ಸಭೆನು ಸೋಮವಾರ ನಡಪಾಯಿರು ಸಿರಿಕೃಷ್ಣ ವೇಷ ಪಂಥದ ಬಗೆಟು ಮಾಹಿತಿ ಕೊರ್ನಾ ಪ್ರತಿಷ್ಠಾನ ಆನ್ಲೈನ್ಡ್ ಆಗಸ್ಟ್ 30 35ನೇ ವರ್ಷದ ಪಂಥ ದೀವೊಂದುಂಡು ಸರ್ಕಾರದ ಮಾರ್ಗಸೂಚಿ ಪಾಲನೆ ಮಲ್ತೊಂದು ಕಾರ್ಯಕ್ರಮ ಮಲ್ಪು ಅಂದು ತೆರಿಪಾಂಡು ಹೆಚ್ಚಿಗೆ ಮಾಹಿತಿ ಬೋರ್ಡಾಂಡ ವಾಟ್ಸಪ್ ನಂಬ್ರ 9450 ಪುಜ್ಜ ಆಜಿ ರಡ್ಡು 57 ಅತ್ತಂಡ pradeep.kalkura@gmail.com ಸಂಪರ್ಕ ಮಲ್ಪೆರೆ ಪ್ರತಿಷ್ಠಾನ ಕೇನೊಂದುಂಡು ಕಲ್ಕುರ ಪ್ರತಿಷ್ಠಾನ ಗುರುಕಾರ್ಯರು ಪ್ರದೀಪ ಕುಮಾರ ಕಲ್ಕುರ ಕಾರಿಂತಿರು ಕೃಷ್ಣ ಶೆಟ್ಟಿ ತಾರೆಮಾರ್ ತಾರನಾಥ ಶೆಟ್ಟಿ ಬೋಳಾರ ವಿಜಯಲಕ್ಷ್ಮಿ ಬಿ ಶೆಟ್ಟಿ ಸುಧಾಕರ್ ರಾವ್ ಪೇಜಾವರ ಪ್ರಭಾಕರ್ ರಾವ್ ಪೇಜಾವರ ದಯಾನಂದ ಕಟೀಲ್ ಅಶ್ವಿನಿ ಭಾಯಿ ಸಭೆಟ್ಟು ಪಾಲ್ದೆತ್ತುಂಡಿರು ಕುಡ್ಲಾ ಉರ್ವದ ಯಕ್ಷಾರಾಧನಾ ಕಲಾ ಕೇಂದ್ರ ವಿದ್ಯಾರ್ಥಿಗಳಿಗೆ 5 ದಿನದ ಯಕ್ಷೋಪಾಸನ ಶಿಬಿರ 2021 ನಡಪಾದಿತ್ತದು ಸೋಮವಾರ ಐತ ಮುಗಿತಲಾಂಡ್ ಆಟದ ಕಲಾವಿದರು ದೀಪಕ್ ರಾವ್ ಪೇಜ್ ಅವರ ಮೇರೆಗೆ ತಮ್ಮನದ ಮರ್ಯಾದಿ ರಡ್ಡು ಕೈಟ್ ಬರೆದು ಎಕ್ಸ್ಕ್ಲೂಸಿವ್ ವರ್ಲ್ಡ್ ರೆಕಾರ್ಡ್ ಮಲ್ತಿನ ವಿದ್ಯಾರ್ಥಿನಿ ಆದಿ ಸ್ವರೂಪಗ್ ಮೆಚ್ಚುಗೆ ಸಂದಾಯ್ತ ಮಲ್ತೆರ ಕುಡ್ಲಾ ಉರ್ವದ ಯಕ್ಷಾರಾಧನಾ ಕಲಾ ಕೇಂದ್ರ ಸಂಸ್ಥೆ ವಿದ್ಯಾರ್ಥಿಗಳಿಗೆ 5 ದಿನದ ಯಕ್ಷೋಪಾಸನಾ ಶಿಬಿರ 2021 ನಡಪಾದು ಐತ ಮುಗಿತಲ ಸೋಮವಾರ ಸಂಸ್ಥೆದ ಕಲಾಂಗಣಡು ನಡೆತಂಡ ಸಂಪನ್ಮೂಲ ವ್ಯಕ್ತಿಯಾದ ಕಲಾವಿದರು ದೀಪಕ್ ರಾವ್ ಪೇಜ್ ಅವರ ಇರುವ ವಿದ್ಯಾರ್ಥಿಗಳಿಗೆ ತೆಂಕುತಿಟ್ಟು ಪೂರ್ವರಂಗ ನಾಟ್ಯ ಕಾರ್ಯಾಗಾರ ನಡಪಾದು ಕೊರಿಯರು ಕಾರ್ಯಕ್ರಮವನ್ನು ಉದ್ದೇಶಿಸಾದ ಆರ್ಪಾತಿರ್ದು ಶಿಬಿರಡು ಪಾಲ್ದೆತ್ತೊಂಡ ಮಾತ್ರೆಗ್ಲ ಎಡ್ಡೆಪ್ಪು ಬಯಕೀರು ಲಕ್ಷಗಟ್ಟಲೆ ಫೀಸ್ ಕೊಟ್ಟು ಶಾಲೆ ಕಳಿಸಿ ದಿನ ಬೆಳಗಾದ್ರೆ ಪುಸ್ತಕ ತೆಗೆದುಕೊಂಡು ಈಗಂತೂ ಆನ್ಲೈನ್ ಆಗಿಬಿಟ್ಟಿದೆ ಎಲ್ಲ ಮೊಬೈಲ್ ಬಿಟ್ಟರೆ ಲ್ಯಾಪ್ಟಾಪ್ ಬಿಟ್ಟರೆ ಮಕ್ಕಳಿಗೆ ಬೇರೆ ಪ್ರಪಂಚವೇ ಇಲ್ಲ ಅಂತ ಅದಕ್ಕೆ ಹೆತ್ತವರು ಹಾಗೆ ನನ್ನ ಮಗ ಆನ್ಲೈನಲ್ಲೇ ಇರಬೇಕು ಪಾಠ ಕೇಳಬೇಕು ಪುಸ್ತಕ ಓದಬೇಕು ಇಷ್ಟೇ ಅದು ಬಿಟ್ಟರೆ ಬೇರೆ ಪ್ರಪಂಚವೇ ಇಲ್ಲ ಆ ಹಂತದಲ್ಲಿ ಇರುವ ಈಗಿನ ಒಂದು ಶಿಕ್ಷಣದ ವ್ಯವಸ್ಥೆ ಏನುಂಟು ಅಂಥದ್ರಲ್ಲಿಯೂ ಕೂಡ ಬರೇ ಶಾಲೆಯ ಶಿಕ್ಷಣ ಮಾತ್ರ ಅಲ್ಲ ಕಲಾ ಶಿಕ್ಷಣವು ನಮ್ಮ ಮಕ್ಕಳಿಗೆ ದೊರಕಬೇಕು ಅನ್ನುವ ನಿಟ್ಟಿನಲ್ಲಿ ನಿಮ್ಮನ್ನೆಲ್ಲ ಬಿಡುವಿದ್ದಾಗ ಅಥವಾ ಏನು ಹೇಳ್ತಾರೆ ಅದು ರೆಗ್ಯುಲರ್ ಆಗಿ ಇಂತಹ ಒಂದು ಅದು ಭರತನಾಟ್ಯ ಇರ್ಬೋದು ಯಕ್ಷಗಾನ ಇರ್ಬೋದು ಯಾವುದೇ ಕ್ಷೇತ್ರ ಇರ್ಬೋದು ಕಲೆಯ ಮೇಲಿನ ಆಸಕ್ತಿಯನ್ನು ಇರಿಸಿ ನನ್ನ ಮಗ ಯಕ್ಷಗಾನ ಕಲೀಲಿ ನನ್ನ ಮಗಳು ಭರತನಾಟ್ಯ ಕಲೀಲಿ ನಾಟಕ ಮಾಡಲಿ ಹಾಗೆ ಮಾಡಲಿ ಹೀಗೆ ಮಾಡಲಿ ಅನ್ನೋ ಆಸೆಯಿಂದ ಕಳಿಸಿಕೊಡ್ತಾರೆ ನೋಡಿ ಅದು ನೀವು ಪಡ್ಕೊಂಡು ಬಂದಂತಹ ಭಾಗ್ಯ ದೀಪಕ್ ರಾವ್ ಪೇಜ್ ಅವರ ಮೇರೆಗೆ ತಮ್ಮನದ ಮರ್ಯಾದೆ ಮಲ್ತೆರ ರಡ್ಡು ಕೈಟು ಒಂಜೇ ಪೊರ್ತುಡು ಬರೆದು ಎಕ್ಸ್ಕ್ಲೂಸಿವ್ ವರ್ಲ್ಡ್ ರೆಕಾರ್ಡ್ ಮಲ್ತಿನ ವಿದ್ಯಾರ್ಥಿನಿ ಆದಿ ಸ್ವರೂಪಗ್ ಮರ್ಯಾದಿ ಸಂದಾಯ್ತ ಮಲ್ತಿರ ಯಕ್ಷಾರಾಧನಾ ಕಲಾ ಕೇಂದ್ರದ ಗುರ್ಕಾರ್ಜಿ ವಿದುಷಿ ಸುಮಂಗಲ ರತ್ನಾಕರ್ ರಾವ್ ಗುರ್ಕಾರ್ಮೆ ವಹಿಸಿದ ಕಾರ್ಯಕ್ರಮ ನಡಪಾದ ಕೊರಿಯರ ಪಾತ್ರ ಚಿತ್ರಣವನ್ನು ನೋಡಿದಾಗ ಸುಧರ್ಮನ ಟಿವಿ ಅದು ಬೇರೆ ಆಗಿದೆ ಪ್ರವಾಹನ ಟಿವಿ ಸ್ವಲ್ಪ ವ್ಯತ್ಯಾಸಗಳಿದೆ ಅಭಿಮನ್ಯುವಾಗುವಾಗ ಅಂದರೆ ರಾಜಸ ತಾಮಸ ಸಾತ್ವಿಕ ಗುಣಗಳೇನುಂಟವೆ ಏನು ನಾಟ್ಯಶಾಸ್ತ್ರದಲ್ಲೂ ಎಲ್ಲ ಹೇಳಿದ್ದಾರೆ ಆ ಅಂಶಗಳನ್ನು ಗಮನದಲ್ಲಿ ಇಟ್ಟುಕೊಂಡು ಅವರು ರಂಗ ಪ್ರಸ್ತುತಿಯನ್ನು ಮಾಡುವುದನ್ನು ನಾನು ನೋಡಿದೆ ಕೃಷ್ಣ ಇರುವಾಗ ಕೃಷ್ಣ ಪಾತ್ರಕ್ಕೆ ಎಷ್ಟು ಲಾಲಿತ್ಯವೆ ಅಭಿಮನ್ಯುವನ್ನು ಮಾಡುವಂತಹ ದೀಪಕ್ ಅವರು ಕೃಷ್ಣನನ್ನು ಅಷ್ಟೇ ನೈಜ ಚಿತ್ರಣದೊಂದಿಗೆ ಅಲ್ಲಿ ರಂಗ ಪ್ರಸ್ತುತಿಯನ್ನು ಮಾಡಿದ್ದಾರೆ ಹಾಗೆ ರಾಜವೇಷ ಇರ್ಬೋದು ಸ್ತ್ರೀ ವೇಷದಲ್ಲಿ
ಹಿಂದೆ ಒಂದು ಶಿಬಿರವನ್ನು ಮಾಡಿದೆ, ಯಕ್ಷಗಾನ ನಾಟ್ಯಗಾರಿಕೆಯಲ್ಲಿ ಅಭಿನಯ ದರ್ಪಣದ ಅಂಶಗಳು. ಆವಾಗ ಸ್ತ್ರೀ ವೇಷಕ್ಕೆ ಯಾರಾದೀತು ಅಂತ ಕೇಳೋದು 2012ನೇ 13 ಇಸ್ವಿಯಲ್ಲಿ ನಡೆದಂತಹ ಒಂದು ಸಂದರ್ಭ. ಆವಾಗ ಯಾವ ದೊಡ್ಡ ಮೇಧಾವಿ ಯಕ್ಷಗಾನ ಕಲಾವಿದರನ್ನು ಕೇಳಿದರೆ ಸಹ ಸ್ತ್ರೀ ವೇಷಕ್ಕಾದರೆ ನೀವು ದೀಪಕ್ ಅವರನ್ನು ಹೇಳಿದರು. ಇದು ನಿಜವಾದ ಒಂದು ಪ್ರತಿಭೆಗೆ ಸಂದಂತಹ ಗೌರವ. ನಿವೃತ್ತ ಶಿಕ್ಷಕಿ ಸಾವಿತ್ರಿ ಎಸ್ ರಾವ್, ಸ್ವರೂಪ ಶಿಕ್ಷಣ ಕೇಂದ್ರದ ಗೋಪಾಡ್ಕರ್, ಶಿಬಿರೋಡು ಪಾಲ್ದೆತ್ತೊನ್ನ ದತ್ತರಾಜ್ ಬೊಕ್ಕ, ವರುಣ್ ಕಾರಂತ್ ಅಂಚನೆ ವಿದ್ಯಾರ್ಥಿಲಿನ ಇಲ್ಲಲ್ದಕ್ಲಿನ ಪರವಾದ ಸೌಮ್ಯ ಪ್ರಸಾದ್, ಸಂಸ್ಥೆದ ತಾಪಕ ಟ್ರಸ್ಟಿ ರತ್ನಾಕರ್ ರಾವ್, ಕುಮಾರಿ ಸಾಕ್ಷಿ, ಶೇಷಾದ್ರಿ ಪಾಲ್ದೆತ್ತೊಂಡೆರು. ಒಲಿಂಪಿಕ್ಸ್ ಗೊಬ್ಬುದ ಬೀರ ಸಾಧಕರಿಗೂ ನಾಗರಿಕರಿನ ಪರವಾದ ಕುಡ್ಲದ ಕಲ್ಕುರ ಪ್ರತಿಷ್ಠಾನ ವಿಶೇಷ ಮೆಚ್ಚುಗೆ ಸಂದಾಯಿತ ಮಲ್ತಂಡ. ಕಲ್ಕುರ ಪ್ರತಿಷ್ಠಾನದ ಗುರುಕಾರ್ಯರು ಪ್ರದೀಪ ಕುಮಾರ ಕಲ್ಕುರ ಗುರುಕಾರ್ಮಿಡು ಈ ಕಾರ್ಯಕ್ರಮ ನಡೆತಂಡ. ಒಲಿಂಪಿಕ್ಸ್ ಬೀರ ಸಾಧಕರಿಗೂ ನಾಗರಿಕರಿನ ಪರವಾದ ಕುಡ್ಲದ ಕಲ್ಕುರ ಪ್ರತಿಷ್ಠಾನ ವಿಶೇಷ ಮೆಚ್ಚುಗೆದ ಕಾರ್ಯಕ್ರಮ ನಡಪಾಂಡು. ಕಲ್ಕುರ ಪ್ರತಿಷ್ಠಾನಡು ನಡತಿನ ಕಾರ್ಯಕ್ರಮಟು ಪ್ರಧಾನಿ ನರೇಂದ್ರ ಮೋದಿ ರೇಗ್ಲ ವಿಶೇಷ ಮೆಚ್ಚುಗೆ ತೆರಿಪಾಂಡು. ಈ ಪೊರ್ತುಡು ಕ್ರೀಡಾ ಭಾರತಿ ಜಿಲ್ಲಾ ಕಾರ್ಯಂತರ ಕೃಷ್ಣ ಶೆಟ್ಟಿ ತಾರೆಮಾರ್, ಬೋಳಾರ ಮಾರಿಯಮ್ಮ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಮಾಜಿ ಗುರುಕಾರ್ಯರು ತಾರನಾಥ ಶೆಟ್ಟಿ ಬೋಳಾರ, ಕನ್ನಡ ಸಾಹಿತ್ಯ ಪರಿಷತ್ದ ವಿಜಯಲಕ್ಷ್ಮಿ ಬಿ ಶೆಟ್ಟಿ, ಶಾರದಾ ವಿದ್ಯಾಲಯ ಒತ್ತು ಪ್ರಿನ್ಸಿಪಾಲ್ ದಯಾನಂದ ಕಟೀಲ್, ಸುಧಾಕರ್ರಾವ್ ಪೇಜಾವರ, ಪ್ರಭಾಕರ್ರಾವ್ ಪೇಜಾವರ, ಅಶ್ವಿನಿ ಬಾಯಿ ಪಾಲ್ದೆತೊಂಡೆರು. ಈ ದೇಶಕ್ಕೆ ಗೌರವ ತಂದುಕೊಟ್ಟಂಥ, ಈ ದೇಶಕ್ಕೆ ಸ್ವರ್ಣಶಕ್ತಿ ನೀಡಿದಂಥ ಎಲ್ಲ ಕ್ರೀಡಾಪಟುಗಳ ಸಾಧನೆಯನ್ನು ಮಂಗಳೂರಿನ ಜನತೆ ನಾವೆಲ್ಲರೂ ಸಂಭ್ರಮದಿಂದ ಸ್ವೀಕಾರ ಮಾಡಿದ್ದೇವೆ ಅಂತ ಹೇಳ್ಕೊಂಡು ಕಲ್ಕೂರ ಪ್ರತಿಷ್ಠಾನದ ಈ ಛತ್ರದ ಅಡಿಯಲ್ಲಿ ಘೋಷಣೆ ಮಾಡ್ತಾ, ಈ ಸಂದರ್ಭದಲ್ಲಿ ಇದರ ಶಕ್ತಿಯ ಹಿಂದೆ ಕನ್ನಡಿಗರ ಪಾತ್ರ ಇದೆ ಅಂತ ಹೇಳುವಂಥದ್ದು ನಾವೆಲ್ಲ ಸಂಭ್ರಮ ಪಡುವಂಥ ವಿಚಾರ. ಕನ್ನಡ ಸಾಹಿತ್ಯ ಪರಿಷತ್ನ ಅಧ್ಯಕ್ಷ ನೆಲೆಯಲ್ಲಿ, ತಾಲೂಕು ಅಧ್ಯಕ್ಷರ ನೆಲೆಯಲ್ಲಿ ಅಥವಾ ನಾವೆಲ್ಲ ಅದರಲ್ಲಿ ಕೆಲಸ ಮಾಡುವವರು ತವಳವರಾಗಿ ನಾವು ಹೇಳುವಂಥದ್ದು, ಆ ಚೋಪ್ರಾ ಚಿನ್ನದ ಪದಕ ತಂದಂಥ ಚೋಪ್ರನಿಗೆ ಆರಂಭಿಕವಾದಂಥ ಶಕ್ತಿ ನೀಡಿದವ ಕನ್ನಡಿಗ ಶಿರ್ಸಿ ಮೂಲದ ನಾಯಕ್ ಅವರು. ಮತ್ತು ಗೋಲ್ಫ್ನಲ್ಲಿಯೂ ಸಹಿತವಾಗಿ ಕನ್ನಡತಿ 4ನೇ ಸ್ಥಾನ ಪಡೆದದ್ದು ಅವಳು ಕನ್ನಡ ನಾಡಿನ ಸುಪುತ್ರಿ, ಶ್ರೀಗಂಧ ನಾಡಿನ ಸುಪುತ್ರಿ ಅಂತ ಹೇಳುವಂಥದ್ದು ಸಂಭ್ರಮ ಅಂತ ಹೇಳ್ತಾ, ಮಗದೊಮ್ಮೆ ಎಲ್ಲ ವೀರರ ಶಕ್ತಿ, ಅದಕ್ಕೆ ನಮೋ ನಮಃ ನಮೋ ನಮಃ ನಮೋ ನಮಃ ಅಂತ ಹೇಳ್ತಾ ವಿರಮಿಸ್ತಾ ಇದ್ದೇನೆ. ಬ್ಲಡ್ ಹೆಲ್ಪ್ ಲೈನ್ ಕರ್ನಾಟಕದ ಮಾಮಲ್ಲ ನೆತ್ತೆರ್ದಾನ ಶಿಬಿರುಡು ಕುಡ್ಲಾ ಜ್ಯೋತಿ ಕೇಮ್ಸಿದ ನೆತ್ತೆರ್ ನಿಧಿಕ್ ನೆತ್ತೆರ ಕೊರಿಯರೆ ಕುಪ್ಪೆ ಬದೌಡ್ದು ಸೀದಾ ಬಸಟ್ ಬತದು ನೆತ್ತೆರ್ದಾನ ಮಲ್ತದು ಕುಪ್ಪೆ ಬದೌದ ನಾಗರಿಕರು ಮಾದರಿ ಆಪುನಂಚಿನ ಕಾರ್ಯ ಮಲ್ತಿದೆರು. ಈ ಕಾರ್ಯಗೂ ಊರ್ದ ಕತಿಬೇರು ಬಹುಶಾಫಿ ಮದನಿ ಕರಾಯ ಮೆಚ್ಚುಗೆ ತೆರಿಪಾದೆರು. ಬ್ಲಡ್ ಹೆಲ್ಪ್ ಲೈನ್ ಕರ್ನಾಟಕದ 5ನೇ ವರ್ಷದ ಆಚರಣೆ ಲೆಕ್ಕೊಡು ಕರ್ನಾಟಕ ರಾಜ್ಯದೋರ್ಮೆಡು ಬೇತೆ ಬೇತೆ ನಗರುಲಿನ 21 ನೆತ್ತಿರ್ ನಿದಿಟುದಿವೊನ್ನ ನೆತ್ತಿರ್ದಾನ ಶಿಬಿರ 2021 ಭಾಗವಾದ ಕುಡ್ಲಡು ನಡತಿನ ನೆತ್ತಿರ್ದಾನ ಶಿಬಿರಗೂ ಕುಪ್ಪೆ ಪದವುಡ್ದು ಸೀದಾ ಜ್ಯೋತಿ ಕೆಎಂಸಿ ನೆತ್ತಿರ್ ನಿಧಿಕ್ ಖಾಸಗಿ ಬಸಡ್ ಪೋದು ನೆತ್ತಿರ್ದಾನ ಮಲ್ತದು ಕುಪ್ಪೆ ಪದವದ ನಾಗರಿಕರು ಮಾದರಿಯಾಯಿರೋ ಇದೊಂಜಿ ಎಡ್ಡೆ ಕಾರ್ಯ. ಮಾತಿರ್ಲ ಲಾಕ್ಡೌನ್ ಪೊರ್ತುಡು ಇಲ್ಲಡುಪ್ಪುನಗ ನಮ್ಮ ಗ್ರಾಮಸ್ಥರು ಜಾತಿ ಧರ್ಮ ಮಾತಾ ಮದದದು ಒಗ್ಗಟ್ಟಾದ ಒಂದೇ ಬಸಟ್ ಪೋದು ನೆತ್ತಿರ್ದಾನ ಮಲ್ತಿನವು ಸಮಾಜಗೂ ಒಂಜಿ ಎಡ್ಡೆ ಸಂದೇಶ ಕೊರ್ನಂಚಾತನೊಂದು ಊರ್ದ ಕತಿಬೇರು ಬಹುಶಾಪಿ ಮದನಿ ಕರಾಯ ಪಂತೆರೋ. ಸಾಕಾರ ಕೊರ್ನ ಬ್ಲಡ್ ಹೆಲ್ಪ್ ಲೈನ್ ಕರ್ನಾಟಕ ಕಾರ್ಯನಿರ್ವಾಹಕರು ಮುನೀರ್ ನಡುಪಳ್ಳ ಕೆಎಂಸಿ ಆಸ್ಪತ್ರೆ ಜ್ಯೋತಿದ ಬ್ಲಡ್ ಬ್ಯಾಂಕ್ದ ಮಾತಾ ಬೇಲೆದಕ್ಲೆಗ್ ಸೊಲ್ಮೆ ಸಂದಾಂಡು. ಮಾತಾ ಕುಲಕಸಬುಲು ಮದಿಕು ಸೇರಂದುಪ್ಪು ನಂಚನೆ ನೆಯ್ಪುನ ಕಲಾಚಾತುರ್ಪುನು ಬರಿಕು ಒಂದುದು ಕೈಮಗ್ಗ ಕಮ್ಮಿ ಆವೊಂದುಂಡು. ಇಂಚಿನ ಪೊರ್ತುಡು ಕಿನ್ನಿಗೊಳ್ಳಿ ತಾಳಿಪಾಡಿ ನೇಕಾರ್ಯರ್ನ ಸಹಕಾರಿ ಸಂಘ ಬೊಕ್ಕ ಕದಿಕೆ ಟ್ರಸ್ಟ್ ಉಮೇದು ಕೋರ್ದು ಇತ್ತೆ 25 ಕೈಮಗ್ಗ ಸಂಸ್ಥೆಲು ಕಾರ್ಯುಡು ಇತ್ತೊಂದು ಗೆಲ್ಮೆ ಪಡೆತಂಡು. ಕಿನ್ನಿಗೊಳ್ಳಿ ತಾಳಿಪಾಡಿ ನೇಕಾರರ ಸಹಕಾರಿ ಸಂಘದ ಸುತ್ತುಡು 25-30 ವರ್ಷ ದುಂಬು 500 ಹೆಚ್ಚ ಕೈಮಗ್ಗುಲು ಇತ್ತ.
ಇಂಚಿಪ್ಪದ ವರ್ಷಲಿಡು ಮಾತಾ ಕುಲ ಕಸುಪುದಂಚ ನೈಪು ನೆಡ್ದು ಜನ ಪೀರಜಾರೊಂದು ಕೈ ನಿಲ್ಕೆದ ಸಂಬಳ ನಾಡೊಂದು ಪೋಯಿರು 2018 ಕಾರಳದ ಕದಿಕೆ ಟ್ರಸ್ಟ್ದ ಬುಡಂದೆ ಮಲ್ತಿ ಪ್ರಯತ್ನಡು ನೇಪುನ ಕಾರ್ಯಗೂ ಕೂಡ ಜೀವ ಬೈದಲು ಪದವೀಧರರು ಸೇರಿನಂಚ 20 ಹೆಚ್ಚ ಜನ ಮಗ್ಗದ ಸೀರೆ ಕುಂಟು ನೇಪುನ ಕಲ್ತೊಂದುಲ್ಲೇರು ನೇಪುನ ಕುಲ ಕಸುಬು ಮಲ್ತೊಂದುಪ್ಪುನ ಪದ್ಮಶಾಲಿ ಸಮಾಜದಕ್ಕಳು ಮಾತ್ರ ತಂದೆ ಬಾಕಿದಕ್ಕುಲ್ಲ ನೇಕಾರಿಕೆ ಕಲ್ಪೆರೆ ದುಂಬು ಬೈದೆರು ಇಂದು ಎಡ್ಡೆ ಬೆಳಿಚಿಲ 2 ವರ್ಷ ದುಂಬು ನೇಪುನಕುಲು ತಾಳಿಪಾಡಿ ನೇಕಾರರ ಸಹಕಾರ ಸಂಘ ಸುತ್ತುಡು ಎನ್ಮ ಜನತಾ ತಿತ್ತಂಡ ಇತ್ತೆವು 34 ಏರ್ದಂಡ ಒಡಿಪು ಸೇರ್ದು ದಕ್ಷಿಣ ಕನ್ನಡ ಜಿಲ್ಲೆಡಿತ್ತಿನ ಎನ್ಮ ನೇಕಾರರ ಸಹಕಾರ ಸಂಘೊಲೆಡು ಮಿಜಾರು ಮುಚ್ಚಿದಂಡ ಬಸರೂರು ಬೊಕ್ಕ ಕುಡ್ಲಡು ನೇಪುನಕುಲು ಇಜ್ಜೇರು ಹಳೆಯಂಗಡಿ ಕೈತಲ್ದ ಪಡು ಪಣಂಬುರುಡು ಇತ್ತೆ 2 ಜನತ ಬದಲು 4 ಆತಂಡ ಶಿವಳ್ಳಿಡು 5 ಪೋದು 10 ಆತಂಡ ಒಡಿಪುಡು 10 ಬ್ರಹ್ಮಾವರುಡು 5 ಬೊಕ್ಕ ಮಂಗಳೂರು ಕರ್ನಾಟಕ ಕೈಮಗ್ಗ ಅಭಿವೃದ್ಧಿ ನಿಗಮಡು 11 ಜನ ನೇಪುನಕುಲು ಉಲ್ಲೇರು ಒಟ್ಟು 72 ಜನ ನೇಪುನ ಕೆಲಸದಕುಲು ಉಲ್ಲೇರು ಮಮತಾ ರೈ ಮತ್ತು BC ಶೆಟ್ರು ಕಾರ್ಯದರ್ಶಿಯವರು ತುಂಬ ನಮಗೆ ನಮ್ಮೊಟ್ಟಿಗೆ ಕೆಲಸ ಮಾಡಿದರು. ಕೇವಲ ನಮ್ಮೊಟ್ಟಿಗೆ ಮಾತ್ರ ಅಲ್ಲ, ಎಲ್ಲ ಸಹಕಾರಿ ಸಂಘದೊಟ್ಟಿಗೆ ಅವರು ಸೇರಿಕೊಂಡು ಕೈಮಗ್ಗವನ್ನು ಮತ್ತೆ ಒಂದು ಉನ್ನತ ಸ್ಥಿತಿ ಕೊಂಡೋಗೋಕ್ಕೆ ತುಂಬ ಕೆಲಸ ಮಾಡಿದರು. ಅವರಿಗೂ ತುಂಬ ಧನ್ಯವಾದಗಳು. ನಾವು ಉಡುಪಿ ಮಠದ ಈಗ ಹದವಾರ ಮಠದ ಸ್ವಾಮಿಗಳು ತುಂಬ ಈ ಕೈಮಗ್ಗದ ಉತ್ಪನ್ನ ಬಗ್ಗೆ ತುಂಬ ಆಸಕ್ತಿ ತೋರಿಸಿದ್ದಾರೆ. ಅವರೇ ಅಲ್ಲಿ ಮಠಕ್ಕೆ ಬರುವ ಭಕ್ತಾದಿಗಳಿಗೆಲ್ಲರಿಗೂ ನಮ್ಮಲ್ಲಿ ಉತ್ಪಾದಿತ ಬಟ್ಟೆ ಶಾಲುಗಳನ್ನೇ ಅವರು ಹಾಕ್ತದೆ. ಅದು ನಮಗೆ ತುಂಬ ಸಂತೋಷ. ಕಟೀಲಿನ ದೇವರಿಗೂ ಕೈಮಗ್ಗದ ಸೀರೆ ಉಡಿಸಿದ್ದಾರೆ. ಹಾಗೆ ಉಡುಪಿ ಮಠದ ಶ್ರೀಕೃಷ್ಣನಿಗೂ ಕೈಮಗ್ಗದ ಬಟ್ಟೆ ಉಡಿಸಿದ್ದಾರೆ. ಈ ಎಲ್ಲ ಕಾರಣದಿಂದ ಮತ್ತೆ ಕೈಮಗ್ಗದ ಸೀರೆಗಳಿಗೆ ಜನಪ್ರಿಯ ಆಗ್ತಾ ಬಂದು ತಾಳಿಪಾಡಿ ನೇಕಾರರ ಸಹಕಾರಿ ಸಂಘಡು ತಯಾರಾಪುನ ಕೈಮಗ್ಗದ ಸೀರೆಲು 1,000 ಹೆಚ್ಚ ಬೆಲೆಕ್ ಮಾರ್ದು ಪೋವೊಂದುಂಡು ಇಂದೆಕ್ ಕದಿಕೆ ಟ್ರಸ್ಟ್ದ ಬಾರಿ ಪ್ರಯತ್ನ ಉಂಡು. ಸಂಘಡು ಬೇತೆ ಬೇತೆ ಬಣ್ಣದ 100 ಸೀರೆ ತಯಾರಾಪುಂಡು. ಒಡಿಪು ಕೃಷ್ಣ ಮಠಕ್ಕೂ ಶಾಲು ಒದಗಾಂಡು 2 ಮಗ್ಗುಲಿಡು ಶಾಲು ತಯಾರಾಪುಂಡು. ಸೀರೆದ ಪ್ಯಾಕೆಡ್ ಅವೆನು ತಯಾರು ಮಲ್ತಿನಕ್ಲೆನ ಪಟ ಪಾಡುಂಡು. ಅವಕ್ಲಿಗ್ ಪಿರ್ಮೆದ ಸಂಗತಿ ನಬಾರ್ಡ್ ಸಾಯುಡು ಕದಿಕೆ ಟ್ರಸ್ಟ್ ಸಾಕಾರುಡು ತಾಳಿಪಾಡಿ ಸಂಘಡು 25 ಕೈಮಗ್ಗುಲು ಕಾರ್ಯ ಮಲ್ತೊಂದುಲ್ಲ. ಕದಿಕೆ ಟ್ರಸ್ಟ್ದ ಸಾರಥಿಲಾಯ್ನ ಮಮತಾ ರೈ ಬೊಕ್ಕ ಚಿಕ್ಕಪ್ಪ ಶೆಟ್ಟಿ ಕೈಮಗ್ಗ ಗುಡಿ ಕೈಗಾರಿಕೆಗೂ ಪಿರ ಜೀವ ಕೊರಿಯರೆ ದುಂಬು ಬನ್ನಗ ತಾಳಿಪಾಡಿ ನೇಕಾರ ಸಂಘ ಉಮೇದ್ ಕೊರ್ತುಂಡು. ಉಮೇದ್ ಉಪ್ಪುನ ಪೊಸ ನೇಪುನಕ್ಲಿಗ್ ಕಲ್ಪವನ ಮಗ್ಗದ ಸೀರೆಗೂ ಮಾರ್ಕೆಟ್ ಸೀರೆದ ಹೊಸ ನಮೂನೆ ಇಂಚ ಮಾತ ಪ್ರೋತ್ಸಾಹ ಕುರ್ದು ಒಡಿಪು ಸೀರೆ ಬ್ರ್ಯಾಂಡ್ದ ಜನ ಮೆಚ್ಚುಗೆಡು ಗೆಲ್ಮೆ ಪಡೆಯಿನ ಖುಷಿ ಟುಲ್ಲೆರು ತಾಳಿಪಾಡಿ ನೇಕಾರ ಸಹಕಾರ ಸಂಘದ ಕುಲು ಬೊಕ್ಕ ಕದಿಕೆ ಟ್ರಸ್ಟ್ ದಕುಲು. ಚುಟುಕು ಕಬಿ ಶಿಕ್ಷಕರು ಹರೀಶ್ ಸುಲಾಯ ಒಡ್ಡಂಬೊಟ್ಟು ಬೊಕ್ಕ ಕಬಿ ಸಂಘಟಕರು ಕಾವಿ ಕೃಷ್ಣದಾಸರಿಗೂ ಕರ್ನಾಟಕ ಚುಟುಕು ಸಾಹಿತ್ಯ ಪರಿಷತ್ ಸಾಹಿತ್ಯ ರತ್ನ ಪುರಸ್ಕಾರ ಕೊರ್ತುಂಡು. ಬೆಂಗಳೂರು ಚಿತ್ರಕಲಾ ಪರಿಷತ್ತು ಪದ್ಮಶ್ರೀ ಡಾಕ್ಟರ್ ದೊಡ್ಡರಂಗೇಗೌಡರು ಪ್ರಶಸ್ತಿಯನ್ನು ಕೊರಿಯರು. ಚುಟುಕು ಕವಿ ಶಿಕ್ಷಕರು ಹರೀಶ್ ಸುಲಾಯ ಒಡ್ಡಂಬಿಟ್ಟು ಬೊಕ್ಕ ಕವಿ ಸಂಘಟಕರು ಕಾವಿ ಕೃಷ್ಣದಾಸರಿಗೂ ಕರ್ನಾಟಕ ಚುಟುಕು ಸಾಹಿತ್ಯ ಪರಿಷತ್ತು ಸಾಹಿತ್ಯ ರತ್ನ ಪುರಸ್ಕಾರ ಕೊರ್ದು ಮರ್ಯಾದೆ ಮಲ್ತಿರು. ಬೆಂಗಳೂರದ ಚಿತ್ರಕಲಾ ಪರಿಷತ್ತು ಶನಿವಾರ ನಡೆದಿನ ಲೇಸಿಡು ಪದ್ಮಶ್ರೀ ಡಾಕ್ಟರ್ ದೊಡ್ಡರಂಗೇಗೌಡರು ಪ್ರಶಸ್ತಿ ಕೊರಿಯರು. ಕರ್ನಾಟಕ ವಚನ ಸಾಹಿತ್ಯ ಪರಿಷತ್ ಗುರ್ಕಾರ್ಯರು MV ತ್ಯಾಗರಾಜ್, ಬೆಂಗಳೂರು ನಗರ ಕನ್ನಡ ಸಾಹಿತ್ಯ ಪರಿಷತ್ ಗುರ್ಕಾರ್ಯರು ಮಾಯಣ್ಣ, ಕರ್ನಾಟಕ ಕೈಗಾರಿಕಾ ಉದ್ಯಮ ಸಂಘದ ಗುರ್ಕಾರ್ಯರು M ತಿಮ್ಮಯ್ಯ, ಚಿತ್ರಕಲಾ ಪರಿಷತ್ ಒತ್ತು ಗುರ್ಕಾರ್ಯರು A ರಾಮಕೃಷ್ಣಪ್ಪ, ವಿಮರ್ಶಕರು ಬೈರಮಂಗಳ ರಾಮೇಗೌಡ, ಕನ್ನಡ ಚಳುವಳಿ ನಾಯಕಿ ಫಾಲನೇತ್ರ ಪಾಲ್ದೆ ತೊಂಡೆರು. ಈ ಪೊರ್ತುಡು ಡಾಕ್ಟರ್ ದೊಡ್ಡರಂಗೇಗೌಡರ್ನ 31ನೇ ಕವನ ಸಂಕಲನ ನಲ್ಮೆ ನೇಸರ ಲೋಕಾರ್ಪಣೆ ಆಂಡ. ಇತ್ತೆ ಕುಡೋರೈನಿತ ಮಲ್ಲ ಸುದ್ದಿಲು. ಪರಿಶಿಷ್ಟ ಜಾತಿ ವಿಭಾಗಗೂ ಇಲ್ಲು ಕಟ್ಟರೆ 1,70,000 ರೂಪಾಯಿದ ಬದಲು ಅನುದಾನ 5 ಲಕ್ಷ ಏರೌಂಡು ಬೆಂಗಳೂರು ಸಮಾಜ ಕಲ್ಯಾಣ ಮಂತ್ರಿ ಕೋಟಾ ಶ್ರೀನಿವಾಸ ಪೂಜಾರಿ. ಕೊರೋನಾ ಪಾಸಿಟಿವ್ ವರದಿ ಬತ್ತಿನ ಬೆರಿಕೆ ಅಪ್ಪೆನು ಮುಡ್ದು ಇಲ್ಲಗ ಬೀಗ ಪಡೆದು ಪದರಾಡಾಯಿನ ಕಂಡನಿ ಬಡಿದಿ ಸುಳ್ಯ ಗಾಂಧಿನಗರಡು ನಡತಿನ ವಿಶೇಷ ಸಂಗತಿ. ಆಗಸ್ಟ್ 30 ಆನ್ಲೈನ್ ಕಲ್ಕುರ ಪ್ರತಿಷ್ಠಾನದ ಸಿರಿಕೃಷ್ಣ ವೇಷ ಪಂಥ ಕಲ್ಕುರ ಪ್ರತಿಷ್ಠಾನದ ನಿಲೆಟ್ಟು ಒಲಿಂಪಿಕ್ಸ್ ಕೊಬ್ಬುದ ಬೀರ ಸಾಧಕರಿಗೂ ಮೆಚ್ಚುಗೆ ಸಂದಾಯಿತ. ಉರ್ವದ ಯಕ್ಷಾರಾಧನಾ ಕಲಾ ಕೇಂದ್ರದ ಯಕ್ಷೋಪಾಸನಾ ಶಿಬಿರ ಮುಗಿತಲ
ಕೈಮಗ್ಗ ಒರಿಪವನ ಸಾಧನೆಡು ಕಿನ್ನಿಗೋಳಿದ ತಾಳಿಪಾಡಿ ನೇಕಾರ್ಯರ ಸಹಕಾರಿ ಸಂಘ. ಇಡೆಗು ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನೆಲೆ ಈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.